तो चलिए शुरू करते हैं। हाय गाइस, ఏం చెల్లర్నిగులు ఈ రేట్ బ్యాగ్ यार मस्त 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 हुशार गुंडे हुशारीचे हम हुशारुल्ला चूर हुशारीचे मरल वत्र इंचने गाइस सादे ಗೊತ್ತುಂಡೆ ಈಜಿ ಮಾತಾಡ್ಲಿಕ್ಕೆ ಗೊತ್ತುಪ್ಪು ಇಜ್ಜಪ್ಪ एग्जाम ದ ಬುದರ್ ಪಣ್ಣಗನೆ ಜೀವ ಕುಂಬಾರುಂಡೆನ್ನ करेक्ट एक्चुअली इनी ಏನೋ ಫಸ್ಟ್ ಪೇಪರ್ ಅಂದ ಓಕೆ ಅಂಚ ಪೋಡಿಗೆ ಆವಂದುಂಡೆಂಕ್ ಬಂಜಿ ಗುದು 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 ಪಣ್ಣೊಂದುಂಡು ತಿಕ್ಕಿನೇಕ್ ಪತ್ತಿನೇಕ್ ಪಾಯಿ ಪಾಡ್ನ ಇಂಚನೆ ಆಪುನ್ ಏನ ಎತ್ ಮಾರ್ಕ್ಸ್ ದ ಪೇಪರ್ ಯೆ ಎಂಕಲ ಗೊತ್ತುಚ್ ಗೈಸ್ ಎಂಕತೆ ನಿಗ್ಲಿಡ ಒಂಜಿ ಕ್ವೆಶ್ಚನ್ ಕೇಂದ್ರಂಡು ಉಂತುಲೆ ಅಂಚ ಬಣದು ಪೂರ ಪೊರ್ತೆ ಎಂಕ ಮುಲ್ಪ ಕುಲ್ಲೆರ ಆಪುಜಿ ಎಂಕ ಆಫೀಸರ್ ದು ಫೋನ್ ಬತ್ತಿ ಬತ್ತಿ ಲಗದು ಬೋರ್ಡ್ ಆಪುನು ಮಾತ್ರ ನಿಗ್ಲಿಡ ಒಂಜಿ ಪನೋಡ ಯಾನ್ ಏ ಪತ್ತಾರೆ ಓಪನ್ ದಿ ಪೆಟೆ ಯಾನ್ ಏ ಪತ್ತಾರೆ ಓಪನ್ ದಿ ಪೆಟೆ ಸಾರಿ ದೇವರೇ ಪ್ಲೀಸ್ ಯಾನ್ ಓದಿ ನಾನೇ ಬರಡು ಪೆತ್ತ ಗೊದ್ದೆಂಬೆ एक बार मुंह दिखा। अरे मेरे ब्लॉग में नहीं डालने के लिए आलेना ने तो तेलती नहीं सत्य देवर ना जा आलेना ने तो तेलती नहीं एग्जाम के लिए जा रही है। फर्स्ट पेपर यार। ऑल द बेस्ट। थैंक यू सो मच। डर लग रहा है। कॉपी मत करना। ಈ ಕಿವಿಲಿ ಗುಗ್ಗೆ ಪಗ್ಗೆ ಇದ್ರೆ ನೀಟಾಗಿ ಕೇಳೋದೇ ಇಲ್ಲ ಏನಂದೆ ಇನ್ನೊಂದ್ಸಲ ಹೇಳು कॉपी मत करना Emotional damage. చేత ಬೇಗ పోయి దాల తింటే ఉండండి తుక్క అవి బెల్పెనే దాల తింటే ఉండండి తుక్క అవి బెల్పెనే ಬನ ಜೀವ ಮಾತ್ರ ಬುಲೆದೀನಿ ಅಂಡ್ರ ಬುದ್ಧಿ ಮಾತ್ರ ಬಿಂಗೋಡೆ ಉಂಡು ರಕ್ಷಿತಾ ರವೀಂದ್ರ ಶೆಟ್ಟಿ ये क्या है गाइस मेरा कार्य ना पाड़ रही है मैं तो नीचे Are you serious? ಎಂಥ ಒಳ್ಳೆ ಮಕ್ಕಳಿಗೆ ಜನ್ಮ ಕೊಟ್ಟೆ ಒಂದೊಂದು ಮುತ್ತು ಕಡೆ ತಪಸ್ಸು ಮಾಡಿ ಪಡಿಬೇಕಿಂತ ಮಕ್ಕಳನ್ನ ಸೊ ಗೈಸ್ ಸಾದೆ ಗೊತ್ತುಂಡೆ ಎಂಕ ನಾನಾ ವ್ಲಾಗ್ ಪೂರ ಮಲ್ಪ ರ್ಯಾಪ್ ಉಜಿ ನಾನು ಓ ಮೈ ಗಾಡ್ ಈ ಬಿಕಾಸ್ ಓ ಮೈ ಗಾಡ್ pakara sarak kabat sabara karai sarak pakara sarak kabat sabara karai